ಹಾಯ್ ಹೆಲೋ ನಮಸ್ಕಾರ ಮಾತನೆ ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲಿಗೆ ಬೊಲ್ಪದ ಸೊಲ್ ಮೇಲೆ ಸೊ ಇನ್ನಿತ ದಿನ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಸೊ ಇನ್ನಿತ ದಿನದ ದಾದ ಪೂರ ಉಂಡು ಪಂದು ತೂ ಒಂದು ಬರ್ಕ ವೀಡಿಯೋನ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಲೆ ಪಂದಕ್ಕೆ ಏನೊಂದು ಬಲೆ ಫ್ರೆಂಡ್ಸ್ ಇನ್ನು ವೀಡಿಯೋ ದಾದ ಪೂರ ಉಂಡು ತುಕ್ಕ ಸಂಡೇ ಸ್ಪೆಷಲ್ ಫುಡ್. ಸೊ ಹೆಂಗೋಸ್ಕರ ಒಂಜಿ ರಡ್ಡು ರಾಗಿದ ತೆಳು ದೋಸೆ ಮಾಡ್ತಾನೀಗ ಸಾಫ್ಟ್ ಅದು ತೆಳು ಅಂಚಿನಂತೆ ಮೊಸರು ಎಕ್ಕರೆಲ್ಲ ಆನಿಯನ್ಲ ಚಿಕನ್ ಗ್ರೇವಿ ಒಂದು ಮೆಣಸು ಬೊಕ್ಕ ಕ್ಯಾಪ್ಸಿಕಮ್ದ ಪೋಡಿ ಅಂಚನ ಸೇಮಿಗೆದ ಅಕ್ಕಿ ಸೇಮೆ ದಡ್ಡು ಒಂದು ಎನ್ನ ಹಸ್ಬೆಂಡ್ದು ಸೇಮೆ ದಡ್ಡು ಅಂತ ಆದರು. ಸೊ ದಾಲ್ ಇಜ್ಜಿ ಒಂದು ರೈಸ್ದ ಐಟಮ್ ಮಸ್ತ್ ತಿಂದಾಂಡೆ ನಾನು ಒಂದು ಸಮಯ ಡೈರೆಕ್ಟ್ ರೈಸ್ವರೆಗೂ ಒಂಚೂರು ಬ್ರೇಕ್ ಕೊರ್ಕ ಬಂತು ಹಾಕಿದ ಪುರ ಹಾಂ ಅಂಚ ಪುರ ಒಂದು ಬಯ್ಯ. ಸೊ ಅವೇ ಆನಿಯನ್ ಪಜ್ಜಿ ತಿಂಡ ಎಡ್ಡದು ಒಂಜಿ ಒನ್ ಟೈಮ್ ಫುಡ್ದ ಒನ್ ಟೈಮ್ ಅವಲ ಚಿಕನ್ ಬೊಕ್ಕ ಫಿಶ್ ದೊಟ್ಟಗಂತೂ ಅವು ತಿಂಡ್ರೆಗ್ಲ ಲಾಯ್ಕ್ ಆಪುಂಡು. ಸೊ ಹೆಲ್ತ್ ವೈಸ್ ತೂಪಿನಾಂಡಲ ಮಸ್ತ್ ಎಡ್ಡೆ ಕಫ ಒಂದು ಪೂರ ಥ್ರೋಟ್ ಇನ್ಸ್ಪೆಕ್ಷನ್ ಇದು ಪೂರ ಎಡ್ಡೆ. ಸೊ ಎರೆಗ್ಲ ತೆಮ್ಮ ಶೀತ ಒಂದು ಮಸ್ತ್ ಅದಾಗಲ ಆಪಿನಕ್ಲಾಂಡ ನಿಕ್ಲ ಹಸಿ ಆನಿಯನ್ ಟ್ರೈ ಮಲ್ಪ್ಲೈ ಪಜ್ಜಿ ಎಡ್ಡೆ ಅವೆಂಕು ಇರೆ ಕೊರ್ಪು ಜೈ ಮೆರೆಗ್ಲ ಕಾರ್ಡ್ಸ್ ಮಸ್ತ್ ಇಷ್ಟ ಹೆಂಗೆ ಇಷ್ಟ ಅದು. ಬಟ್ ಇತ್ತದ ಈಗ ಒಂಚೂರು ಏನ ಕಣ್ಣನ ಫುಲ್ ಸ್ಪೆಷಲ್ ಸ್ವೀಟ್ ಬಜ್ಜಿಲ್ ಮಲ್ತನ ಲೈಕ್ ಕರ್ಡ್ಸ್ ಬೋರ್ಡರಿಗೆ ಹೌದು ಅದನ್ನ ಗೊತ್ತಿದ್ದಿ ಏನೋ ಕಾಂಬಿನೇಷನ್ ಬಟ್ ಅರೆಗೆ ಮಸ್ತ್ ಲೈಕ್ ಆಪುಂಡು. ಸೊ ಒಂದು ಇನ್ನಿತ ಮಧ್ಯಾಹ್ನದ ಫುಡ್ ತಿನ್ಕ ಬಡ ಒಂದು. ಸೊ ಫುಡ್ ಇವಾಗ ಒಂದೇನ ಹಸ್ಬೆಂಡರ್ನ ಕ್ಲೈಂಟ್ನಾಗಲ್ಲಿಗೆ ವರ್ಕೌಟ್ ಪ್ರಿಪೇರ್ ಮಾಡ್ತಂದಿರ್ತಾರೆ. ಸೊ ನಾವೇನು ವೀಡಿಯೋ ಮಾಡ್ತಂದಿರ್ತೆ ಈಗ ಇಂಪ್ರೂವ್ಮೆಂಟ್ ಬರ್ತಿತ್ತು. ಫಾರ್ ಎಕ್ಸಾಂಪಲ್ ವರ್ಕೌಟ್ ಪ್ರೋಗ್ರಾಮ್ ಕೊಡ್ತೆ ಇಂಚೆ ಮಲ್ಕೋಡು ಬಂದು. ಸೊ ಆ ವರ್ಕೌಟ್ ಪ್ರೋಗ್ರಾಮ್ ಆತ ಸ್ಟ್ರೆಸ್ ರೀಚ್ ಆಗ ಪ್ರೋಟೀನ್ ಪ್ರಾಪರ್ ಆದ ಬ್ಯಾಲೆನ್ಸ್ ಆಗಿ ಕಾರ್ಬೋಹೈಡ್ರೇಟ್ಸ್ ಕರೆಕ್ಟ್ ಆದ ಕ್ವಾಲಿಟಿ ದೀತಿಜ ಫ್ಯಾಟ್ಸ್ ದೀತಿಜ ಮೈಕ್ರೋನ್ಯೂಟ್ರಿಯೆಂಟ್ಸ್ ದೀತಿಜ ಅವು ಮಾತ್ರ ಇಜ್ಜಿ ಮಾಡ್ದ ನಿಕ್ ಇಂಪ್ರೂವ್ಮೆಂಟ್ ಓವರ್ ಆಲ್ ಅದು ಕಮ್ಮಿ ಇಟ್ಕೊಂಡು. ಸೊ ತುಲ ನೀನು ಈ ವರ್ಕೌಟ್ ಪ್ರೋಗ್ರಾಮ್ಗೆ ಕರೆಕ್ಟ್ ಆದ ನ್ಯೂಟ್ರಿಷನ್ ಬ್ಯಾಲೆನ್ಸ್ ಮಾಡಲ್ಲ, ಸ್ಲೀಪ್ ಬ್ಯಾಲೆನ್ಸ್ ಮಾಡಲ್ಲ, ಗ್ಯಾಮ್ ಅಲ್ಲಕ. ಸೊ ಕೆಲವೊಂದು ಪಾರ್ಸೆಲ್ ಅನ್ಬಾಕ್ಸಿಂಗ್ ಮಲ್ಪರೆಗೆ ಉಂಡು. ಸೊ ಅವೇನು ಮಲ್ತಂದಿಲ್ಲ ಫಸ್ಟಿಗೆ ಒಂಜಿ ಓಪನ್ ಮಾಡಿ ಏನೋ ಒಂದು ಗೊತ್ತುಂಡೆ ಗಾಡಿದ ಚೈನ್ ಒಂಚೂರು ಆಯಿಲ್ ಸೊ ಅವೇನು ಇತ್ತೇನೆ ಎಕ್ಸ್ಪ್ಲೇನ್ ಮಾಡ್ತು ಬಿಡ್ಲ ಆರೊಂದು ಚೈನ್ ಆಯಿಲ್ ಬುಕ್ ಮಲ್ದಿರು. ಸೊ ಮತ್ತೆ ಎಡ್ಡೆ ಉಂಡ ಒಂದು ಇಂಚ ರೇಟ್ ವೈಸ್ ಪೂರ ಒಂಚೂರು ಒಂದು ರೀಸನೇಬಲ್ ತಂದೆ ನಮ್ಮ ದೂರ ಪೂರ ಫೋನಾಗ ಕ್ಯಾರಿ ಮಲ್ಪೋಡ ನಾರ್ಮಲಿ ಕ್ಯಾರಿ ಮಲ್ಪೆ ನಾನು ಎಸ್ಪೆಷಲಿ ಚೈನ್ ದ ಕಂಡೀಷನ್ ಮಾತ್ರ ಆ ರೆಡ್ ದಿ ಬೆಸ್ಟ್ ಡ್ರೈವರ್ ಮಲ್ಪೆ ಯಾನ್ ವರ ಚೈನ್ ಕರೆಕ್ಟ್ ಆದ ಅಡ್ಜಸ್ಟ್ಮೆಂಟ್ ಬಂತನ ಒಂದು 4 to 6 months ಮುಟ್ಟಡಂದ ಕೆಲವನ್ನ ಕಟ ಇತ್ತಿನ ಮಾಡ ಬರ್ಚನ್ನ ಸೌಂಡ್ ಮಾಡ ಬರೋದು ಡ್ರೈವರ್ ಚೈನ್ ಅಡ್ಜಸ್ಟ್ ಮಾಡ್ಕೊಂಡ ವಿಷಯ ಚೈನ್ಗೆ ಎವ್ರಿ 100 to 200 ಕಿಲೋಮೀಟರ್ ದಾನಕ ಅವ್ರು ಅಟ್ಲೀಸ್ಟ್ 200 ಕಿಲೋಮೀಟರ್ ದಾನಕ. ಸೊ ಒಂದು ಮಲ್ಲ ಬ್ರ್ಯಾಂಡ್ ದಾಲ ಬಂದ್ಬಿಡಿ ಓಕೆ ಹಿಂಗೆ ಜಸ್ಟ್ ಒಂದು ಬೇಸಿಕ್ ಆದ ಬೋರ್ಡ್ ಏತ್ ಕೊರಿಯರ್ ಒಂದಕ್ಕೆ ನೆಕ್ಕಿಂಗ್ ಅರೌಂಡ್ 300 ದಾನ ಬೋರ್ಡ್. ಸೊ ಅಂಚತ್ತು ಕೆಲವು ಎಡ್ಡೆ ಸಿರಾಮಿಕ್ ಚೈನ್ ವ್ಯಾಕ್ಸ್ ಅವು ವ್ಯಾಕ್ಸಿಂಗ್ ವ್ಯಾಕ್ಸ್ ಅಂತ ಇಟ್ಕೊಂಡು ಐಟ್ ಮಾತ್ರ ಪಾಡ್ನ ಮಿನಿಮಮ್ ಒಂದು 500-600 ಕಿಲೋಮೀಟರ್ ಕೂಡ ಪಾಡೊಂದು ಪೂಜೆ ಅಂದ್ರೆ కొంచెం ರೇಟ್ ಲಂಚನ ಉಂಟು. ಸೊ ಸೆಕೆಂಡ್ ದ ಪಾರ್ಸೆಲ್ ನಮ್ಮ ಓಪನ್ ಮಾಡ್ಬೋದ. ಲಡ್ಡು ಮಾಡ್ಕೊಳ್ಳು. ಸೊ ಸೆಕೆಂಡ್ ದ ಒಂದು ಬಾಜಿರ ಹಿಟ್ ಒಂದು ನಿಕಲಿಗೆ ಆಪ್ಷನ್ ಅಲ್ಲಿ ಪಂಡ ದೋಸೆ ಚಪಾತಿ ಪಂಡ ಮೈದಾ ಬೊಕ್ಕ ಮೈದಾ ಬೊಕ್ಕ ಸೊ ಈ ಫ್ಲೋರ್ ವಿಡಿಯೋ ಮಲ್ತು ಪಾಡ್ದ ಬ್ಯೂಟಿಫುಲ್ ಹೆಂಗ್ ನಲ್ಲ ತಿಂಕ
ವಿಷಯದಾದ ಪಂಡ ಈ ಫ್ಲೋರ್ ದಾಯಿಗೆ ಯೂಸ್ ಆಪುಂಡು ಪಂದಾಂಡ ಒಂದು ದೋಸೆ ಮಲ್ಪೊಲಿ ಚಪಾತಿ ಮಲ್ಪೊಲಿ ರೊಟ್ಟಿ ಮಲ್ಪೊಲಿ ಅಥವಾ ಬ್ರೆಡ್ಗ್ಲೆ ಯೂಸ್ ಮಲ್ಪೊಲಿ ಲಡ್ಡು ಮಲ್ಪೊಲಿ ಸೊ ಮಸ್ತ್ ಮಸ್ತ್ ಪಂಡ ಎರೆಗು ಪೂರ ಮೈದಾ ಗೋಧಿ ಯೂಸ್ ಮಲ್ಪುನ ನಿಕ್ಲು ಬುಡ್ದು ವರ್ನಿಕಲ್ ಹಿಟ್ಟದ ಆಪ್ಷನಲ್ ಬೇತೆ ಬೇತೆ ಹಿಟ್ಟು ಬೋಡಾಂಡ ಒಂದು ಬಾಜಿರನ್ನು ಯೂಸ್ ಮಲ್ಪೊಲಿ ಸೊ 1 kg ಒಂದು ಎಡ್ಡೆ ಆ್ಯಕ್ಚುಲಿ ಯಾನ್ ಒಂದೇನು ಜಾಸ್ತಿ ದೋಸೆ ರೊಟ್ಟಿ ಅಂಚದ ದಾಂಡಲ ಮಲ್ತದ್ದು ತಿನ್ಪೆ ಥರ್ಡ್ ಪ್ರಾಡಕ್ಟ್ ಬೊಕ್ಕ ಬಾಯಿಗೆ ಪೂರಲ ಮಸ್ತ್ ರುಚಿ ಬೋಡು ಪಂಡ ಪುಜಿದಾಯಿ ಪಂಡ 1 ನಿಮಿಷ ನಮ್ಮ ಮಾಮಿ ಕಾಲ್ ಬರೋದು ಸೊ ನಮ್ಮ ಥರ್ಡ್ ಪ್ರಾಡಕ್ಟ್ ಬರ್ತದು ಪಿಂಕ್ ಸಾಲ್ಟ್ ಲಾಸ್ಟ್ ಟೈಮ್ ಎಂಕ್ಲೊಂಜಿ ರಾ ಸಾಲ್ಟ್ ಬುಕ್ ಮಾಡ್ತದ್ದು ಮೋಸ ಪೋಯಿ ಅವು ತಪ್ಪು ಒಂಜಿ ರಾಂಗ್ ಒಂದು ಕೊಡ್ತೀನಿ ಸೊ ಅಂಚದ ಅವೇನು ಪಿರ ಪಾಡ್ನಲ್ಲ ಆಪ್ಷನ್ ಇಜ್ಜಾಂಡು ಸೊ ಆನ್ಲೈನ್ ಬುಕ್ ಮಲ್ಪನಾಗ ರಿಟರ್ನ್ದ ಆಪ್ಷನ್ ಉಂಡ ಇಜ್ಜಾನ್ ತೂದು ನಿಕಲ್ ಮಲ್ಪಲೆ ಸೊ ಒಂದು ಈ ಸತಿ ಸಾಲ್ಟ್ ಕಣಪಾದೀನಿ ಸಾಲ್ಟ್ ಒಂದು ಹಿಮಾಲಯದ ಕಲ್ಲನೆ ರಾಕ್ ಸಾಲ್ಟ್ ಒಂದು ಬರುತ್ತೆ ಬಟ್ ಪುಡಿಗೆ ಸೊ ಒಂದು ಕೇತಾಂಡು 2 kg 2 kgಗೆ ಇತ್ತಪ್ಪ 2 kg ಅರೌಂಡ್ 400 rupees ಅನ್ಕೋದು 1 kgಗೆ 400 ರೂಪಾಯಿ ಬಿಡ್ಲೆಕ್ಕ ಸಾರಿ 2 kgಗೆ 400 ಸೊ ಒಂದು ಇನ್ನಿ ತೆಂಕಲ್ ನಾನು ಬಾಕ್ಸ್ದ ವಿಡಿಯೋ ಮೂಜು ಪ್ರಾಡಕ್ಟ್ದ ಸೊ ಒಂದು ಬೈಯದ ಫುಡ್ ಫ್ರೆಂಡ್ಸ್ ಸೇಮ್ ಚಿಕನ್ ಇದ್ದನ್ನ ಅಂಚನೆ ಸೇಮಿಗೆ ಒಂದು ನಿಗಲ್ತು ಒಲಿ ಬಾದಾಮ್ ವಾಲ್ನಟ್ ಪೀಕನ್ ನಟ್ಸ್ ಪೀನಟ್ ಇಡುವಕ ಕೂಡ ಬಾದಾಮ್ ಅಂತ ಫ್ರೈಡ್ ಇಡುವಕ ಬೆರೀಸ್ ಇತ್ತಂಡು ಒಂದು ಪೂರ ನೈಟ್ಗೆ ಫುಡ್ ದೊಟ್ಟಿಗೆ ತಿಂಡ್ರಿಗೆ ಅಂಚನೆ ಸೇಮಿಗೆ ಸೊ ಇನ್ನಿತ ಒಂಜಿ ಕಿನ್ನ ಬ್ಲಾಗ್ ಅಂತೂ ಇರತ್ತ ಫ್ರೆಂಡ್ಸ್ ಯಾನೆ ಈ ಬ್ಲಾಗ್ ಇಡೀಗೆ ಮುಗಿತಂದಿಲ್ಲ ಸ್ಕಿಪ್ ಮಲ್ಪಂತೆ ಕಡೆ ಮುಟ್ಟತ್ತು ಇನ್ನೈಕ ಮಾತೆರೆಗ್ಲ ಥ್ಯಾಂಕ್ ಯು ಪರಂದು ಅಂಚನೆ ಪೂರ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿದ ಕಲೆಗ್ ರಾತ್ರಿದ ಸೊಲ್ ಮೇಲೆ ಪಂದು ಈ ವಿಡಿಯೋ ನೀಡಿಗೆ ಮುಗಿತಂದಿಲ್ಲ ಎಲ್ಲ ಬೊಕ್ಕೊಂಜಿ ಹೊಸ ವೀಡಿಯೋ ದೊಟ್ಟಿಗೂ ಬೊಕ್ಕ ಸಿಕ್ಕುವೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್